ಇಂಡಿಯಾಡ್ ಕಮ್ಮಿ ರೇಟ್ದ ತಾಜ್ ಮಹಲ್ ಉಂಟು. ನಮ್ಮ ಕಮ್ಮಿ ರೇಟ್ದ ಮೋಹನ್ ಲಾಲ್, ಕಮ್ಮಿ ರೇಟ್ದ ರಜನಿಕಾಂತ್, ಕಮ್ಮಿ ರೇಟ್ದ ಸುಮಾರು ತೂಪ ಅಂಡ್ ಕಮ್ಮಿ ರೇಟ್ದ ತಾಜ್ ಮಹಲ್ ನಮ್ಮ ಇಂಡಿಯಾಡೆ ಉಂಡು. ಅವು ಆಗ್ರಾಡಕ್ಕೆ ಅವು ನಮ್ಮ ಮಹಾರಾಷ್ಟ್ರದ ಔರಂಗಾಬಾದ್ ಪಂಪಿನಲ್ಪ. ಸೊ ಬಲೆ ಇದೇ ವಿಡಿಯೋ ಔರಂಗಾಬಾದ್ ಬಿಬಿಕಾ ಮಕ್ಬರ నేను ಕಟ್ಟದಿನಿ ಔರಂಗಜೇಬ್ ಐತ ಬಗೆಟ್ ತೂಕಬಲೆ. ಇಂಡಿಯಾಡ್ ಕಮ್ಮಿ ರೇಟ್ದ ತಾಜ್ ಮಹಲ್ ಉಲ್ಪ ಉಂಡು. ನಮ್ಮ ಕಮ್ಮಿ ರೇಟ್ದ ಮೋಹನ್ ಲಾಲ್, ಕಮ್ಮಿ ರೇಟ್ದ ರಜನಿಕಾಂತ್, ಕಮ್ಮಿ ರೇಟ್ದ ಸುಮಾರಂಚ ಪುರ ತೂಪ ಅಂಡ್ ಕಮ್ಮಿ ರೇಟ್ದ ತಾಜ್ ಮಹಲ್ ನಮ್ಮ ಇಂಡಿಯಾಡೆ ಉಂಡು. ಅವು ಆಗ್ರಾಡತ್ತು ಅವು ನಮ್ಮ ಮಹಾರಾಷ್ಟ್ರದ ಔರಂಗಾಬಾದ್ ಪನ್ಪಿನಲ್ಪ. ಸೊ ಬಲೆ ಇನ್ನಿತ ವೀಡಿಯೋಡು ಔರಂಗಾಬಾದ್ ಬಿಬಿಕಾ ಮಕ್ಬರ నేను ಕಟ್ಟದಿನಿ ಔರಂಗಜೇಬ್ ಐತ ಬಗೆಟ್ ತೂಕಬಲೆ. ಬಿಬಿಕಾ ಮಕ್ಬರ ಇಂದೇನು ಮಿನಿ ತಾಜ್ ಮಹಲ್ ಅತಂಡ ದಖನಿ ತಾಜ್ ಮಹಲ್ ಪಂದಲ ಪನ್ಪೆರು. 17ನೇ ಶತಮಾನಡು ಔರಂಗಜೇಬ್ ತನ್ನ ತೀರಿಪೋಯಿನ ಬೊಡೆದಿ ದಿಲ್ರಸ್ ಬಾನುಗು ಬೋಡಾದು ಈ ಕಟ್ಟೋಣನ್ ಕಟ್ಟಿಯೆ. ಪದ್ನೈದು ಸಾವಿರ ಸ್ಕ್ವೇರ್ ಫೀಟ್ಡ್ ಮಲ್ತಿನಂಚಿನ ಈ ಒಂಜಿ ಬಿಲ್ಡಿಂಗ್ ಪರ್ಷಿಯನ್ ಸ್ಟ್ರಕ್ಚರ್ಡ್ ಉಂಡು. ಅಂಚನೆ ನೆಕ್ ಮಾರ್ಬಲ್ ನೆಕ್ ಬೋಡ ಇಂಚಿನ ಅಮೃತಶಿಲೆನ್ ರಾಜಸ್ಥಾನದ ಕನಪಾರು ಪಂದ್ ನಮಕ್ ಇತಿಹಾಸ ಪನ್ಪುಡು. ಯಾನೆ ಕಡೆ ಪಂಡಿಲೇಕ ಇಂದು ಪಾಪದಕ್ಲ ತಾಜ್ ಮಹಲ್ ಮಲ್ಲಕ್ಲ ತಾಜ್ ಮಹಲ್ ಅತ್ತು ಪಾಪದಕ್ಲ ತಾಜ್ ಮಹಲ್ ಅಂಚಾದ ಮುಲ್ಪ ಜನಲ ಕಮ್ಮಿ ಬರ್ಪೇರು. ಎಂಟ್ರಿ ಫೀಸ್ ಎಲ್ಲ ಕಡಿಮೆ ಉಂಡು. ಅಂಚನೆ ರೆಸ್ಟ್ರಿಕ್ಷನ್ಸ್ಲ ಮಸ್ತ್ ಕಮ್ಮಿ ಉಂಡು. ಲೈಕ್ ತಾಜ್ ಮಹಲ್ ಮತ್ತು ಪೋಂಡ ಆಗ್ರಾಡಿಪ್ನ ತಾಜ್ ಮಹಲ್ ಪೋಂಡ ಮಸ್ತ್ ರೆಸ್ಟ್ರಿಕ್ಷನ್ ಉಂಡು. ಎಂಟ್ರಿ ಫೀಸ್ ಎಲ್ಲ ಸಿಕ್ಕಾಪಟ್ಟೆ ದೆತ್ತೊನ್ವೇರು ಆಂಡ್ ಅಂದು ಪಾಪದಕ್ಲ ಪಂಡ ಪಾಪದಕ್ಲೆಕನೆ ಉಂಡು ಅತ್ತನ್ಲ. ಅಂಡ ತೂಯರ ಪೋಂಡ ತಾಜ್ ಮಹಲ್ ದಲಕನೆ ಮಾತ ವೈಟ್ ಕಲರ್ದ ಬುಲ್ದ್ ಕಲರ್ದ ಮಾರ್ಬಲ್ಸ್ ಆದಿಪ್ಪು ಬುಕ್ಕ ಅಲ್ಪ ಜಾಲ್ರಿ ಟೈಪ್ ಆದಿಪ್ಪು ಬುಕ್ಕ ಮಾತ ಆರ್ಕಿಟೆಕ್ಚರ್ ಮಾತ ತೂನಾಗ ಅಂಚನೆ ತೋಜುಂಡು. ಆಂಡ ಅಂದು ಡೂಪ್ಲಿಕೇಟ್ ತಾಜ್ ಮಹಲ್. ಔರಂಗಜೇಬ್ ವಾಸ್ತುಶಿಲ್ಪದ ವಿಷಯಡು ಮಾತ್ರ ಒವ್ವೇ ರೀತಿಟ್ಲ ಮಲ್ಲ ಒಂಜಿ ಬೇಲೆಲ್ ಮಲ್ಪೆರಗ್ ಪೋದಿಜ್ಜಂಡ್. ಅಂಚನೆ ಔರಂಗಜೇಬ್ ಕಟ್ಟಾಯನಂಚಿನ ಮಲ್ಲ ಕಟ್ಟುವಣ ಪಂಡ ಅವು ಬಿಬಿಕಾ ಮಕ್ಬರ. ಸೊ ಎರೆಗಂಡ್ಲ ಏಪ್ರಿಲ್ ಫುಲ್ ಮಲ್ಪೊಡು ಅತನ ಎರೆಗಂಡ್ಲ ಫುಲ್ ಮಲ್ಪೊಡು ತೂಲ ಬಲಾಯ ತಾಜ್ ಮಹಲ್ ಬೈದೆ ಪಂದ್ ಅಂಚೆ ಕಮ್ಮಿ ರೇಟ್ದ ತಾಜ್ ಮಹಲ್ ಇಂದೇನು ಪಂದ್ ತೋಜ್ಪಾರೆಗ್ ನಿಕ್ಲೆಗ್ ಎಡ್ಡೆ ಒಂಜಿ ಪ್ಲೇಸ್ ಪಂಡ ಅವು ಔರಂಗಾಬಾದ್ದ ಬಿಬಿಕಾ ಮಕ್ಬರ. ಎರೆಂಡ್ಲ ನಿಕ್ಕುಲು ಔರಂಗಾಬಾದ್ ಬತ್ತರ್ನಾಂಡ ಅತನ ಔರಂಗಾಬಾದ್ ಕೈತಲ್ಲಿಪ್ಪುನಂಚಿನ ಎಲ್ಲೋರ ಕೇವ್ಸ್ ಆದಿಪ್ಪು ಬೊಕ್ಕ ಪದ್ರಾಡು ಜ್ಯೋತಿರ್ಲಿಂಗಡ್ ಒಂಜಾನಿತರ ಕೃಷ್ಣೇಶ್ವರ ಆದಿಪ್ಪು ಐನ್ ಮಾತು ತೂವರೆಗ್ ಬತ್ತಿನಕುಲು ಔರಂಗಾಬಾದ್ ಬತ್ತಂಡ ಬಿಬಿಕಾ ಮಕ್ಬರ ತೂವರೆಗ್ ಮಾತ ಪೊರ್ಚಿ. ಇಂದು ಇನ್ನಿತ ವಿಡಿಯೋ ನನ್ನೊಂಜಿ ಹೊಸ ವಿಡಿಯೋ ತಿಕ್ಕಿಗೆ ಅತನಟ್ಟ ಟೇಕ್ ಕೇರ್, ಬಾಯ್ ಬಾಯ್.